ಹಲೋ ಮಾತ್ರೆಗಳ ನಮಸ್ಕಾರ. ಇನ್ನೊಂದು ಕಂಟೈನರ್ ಇದ್ದ ಒಂದು ವೀಡಿಯೋ ಮಂತಂದುಲ್ಲ ಪಂಡ ಮಾತೆಲ್ಲ ಕಂಟೈನರ್ ತೂದುಪ್ಪರು ಪಂಡೊಂದು ಸೈಟ್ ಬತ್ತನ ಪ್ರಾಜೆಕ್ಟ್ ಸೈಟ್ ಬತ್ತನ ಕಂಟೈನರ್ ಪಂಡ ಫಾರಿನ್ದು ಬೈದಿನ ಈ ಮಾಲ್ ನೆಟ್ಟು ಕೆಲವು ಫಾರಿನ್ ಐಟಮ್ಸ್ ಉಂಡು ಪಂಡ ಇಡೆಗೆ ಬತ್ತ ನಾವು ಕಾರ್ಪೆಟ್ದ ಕಂಟೈನರ್ ಪಂಡ ಕಾರ್ಪೆಟ್ ಫುಲ್ಲು ಒಂಜಿ ಕಂಟೈನರ್ ಫುಲ್ ಕಾರ್ಪೆಟ್ ಉಳ್ಳಾಯ್ನೆ ಐನ ಮುಗ್ಲು ಐನ ಡ್ರೈವರ್ ಬತ್ತದಾನೆ ಮನ್ಪಂಡ ಸೈಟಿಗೆ ಬತ್ತೊಟ್ಟಿಗೆ ಐನ ಸೀಲ್ ಓಪನ್ ಮನ್ಪು ಬೇರೆ ಮುಕ್ಕೈನ ಪೂರ ಅನ್ಲೋಡ್ ಮನ್ಪುಣ ಪ್ರಾಸೆಸ್ ಉಳ್ಳಾಯ್ನೆ ಅವು ಇಂಚಾದ ನಮ್ಮ ತೂಕ ಬಲೆ ಈ ಕಂಟೈನರ್ಗೆ ಚೊಲೆ ಇಂಚ ಸೀಲ್ ಬಾರ್ದುಪ್ಪುಂಡು ಆ ಸೀಲ್ನ ಈ ರೀತಿ ಓಪನ್ ಮನ್ಪಡಾಪುಂಡು ಕೆಲವು ಐಕ್ ಕಟ್ಟಿಂಗ್ ಪ್ಲೇಯರ್ ಹತ್ತಂಡ ಆಕ್ಸೋಬ್ಲೇಡ್ ಇತ್ತಂಡ ಸುಲಭ ಆಪುಂಡು ಈ ಡ್ರೈವರ್ಡ ಮಾತ್ರ ಆ ಒಂಜಿ ಟೂಲ್ಸ್ ಇಜ್ಜಂಡ್ ಐಕೋಸ್ಕರ ಮೀ ದಾನೆ ಮಂತಂದುಲ್ಲೆ ಪಂಡ ಆಡುತ್ತನ ಸ್ಪಾನರ್ ಉಪ್ಪುಂಡ ಐಟೇ ಐನ ಗುದ್ದುದು ಪೊಡಿ ಮನ್ಪುವೆ ಮೊಕೈಟ್ ಜಸ್ಟ್ ಒಂಜಿ ಇಲ್ಲಿ ಒಂಜಿ ಕ್ಲಿಪ್ ದಂಜನ ಉಪ್ಪುಂಡ ಐನ ಒಂಜಿ ರಿಮೂವ್ ಅಂತಂಡ ಐನ ಆ ಓಪನ್ ಆಪುಂಡ ಒಂಜಿ ಕುಟ್ಟಿ ದಂಜನ ಕುಂಟಿ ಟೈಪು ಅಪ್ಪಗ ಐನ ಡೋರು ಆರಾಮಡೆ ಓಪನ್ ಆಪುಂಡು ಸೊ ಇತ್ತೆ ಆ ಒಂಜಿ ಪ್ರಾಸೆಸ್ ಮಂತೊಂದುಲ್ಲೆ ರಾಕ್ಲು ಇತ್ತ ಆ ಒಂಜಿ ಕುಟ್ಟಿ ಟೈಪ್ ಉತ್ತುಂಡ ಐನ ದೆತ್ತದ ನಂತರ ಐನ ಉಳ ಇಡುತ್ತನ ಇಂಚಿನ ಐಟಮ್ ಉಂಡ ಐನ ಡೋರ್ ಓಪನ್ ಅನ್ಪಡು ಅಪರ ಲಾಕ್ ಸಿಸ್ಟಮು ಸೊ ಅಗ್ಲೇ ಪುರ ಗೊತ್ತುಪ್ಪುಂಡು ಐನ ವೇಲೆ ಪುರ ರಪರಪ ಮನ್ಪೆರು ದಯಪಂಡ ಅಂಚನೆ ಓಪನ್ ಆದ ಬತ್ತಂಡ ಕೆಲವು ಮೆಟೀರಿಯಲ್ ಪೂರ ಕಲಾಪನ ಚಾನ್ಸ್ ಎಲ್ಲ ಉಂಡು ಐಕೋಸ್ಕರ ಆಗ್ಲಿ ಸೀಲ್ಡ್ ಬರ್ಪಣೆ ದಯಪಂಡ ಕೆಲವು ಬಿಲ್ ಆಫ್ ಎಂಟ್ರಿ ಬುಕ್ ಇಂಚಿನ ಪೂರ ಐಟಮ್ಸ್ ಇಂಚ ಪೂರ ಸೀಲ್ಡ್ ಬತ್ತನ ಮಾತ್ರ ಒಂಜಿ ಬೇರೆ ಲಕ್ಷಗಟ್ಲದ ಐಟಮ್ಸ್ ಅತ್ತ ಸೊ ಅಂತ ಅದು ಕೇರ್ಫುಲ್ ಅದು ಆಗ್ಲಿ ಕೊಂಡೋಡಾಪುಂಡು ಇಂಚ ಓಪನ್ ಮಂತನಾಗ ಈತೊಂಜಿ ನೀಟಾದ ಫಾರಿನ್ದು ಬರ್ಪನ ಐಟಮ್ಸ್ ಉಂದು ಎಂಚ ತೋಜುಂದು ತುಡೆ ಆತ ಜಾಗ್ರತೆ ಆ ಒಂಜಿ ಮೆಟೀರಿಯಲ್ ಪೂರ ಅದು ಸೇಫ್ಟಿ ಇಟ್ಟು ಕಟ್ಬಿಡ್ಬೇಕಾಗ್ಲು ಡ್ಯಾಮೇಜ್ ಆಯ್ರ ಬಳ್ಳಿಂದ ಡೋರ್ ಓಪನ್ ಮಲ್ತೇರೆ ಈ ಕಂಟೈನರ್ 40 ಫೀಟ್ ಉದ್ದಪ್ಪುಂಡು ಪಂಡ ಐನ ಅನ್ಲೋಡ್ ಮಣಿಪೇರ ಫೋರ್ಕ್ಲಿಫ್ಟೇ ಬೋಡಾಪುಂಡು ಫೋರ್ಕ್ಲಿಫ್ಟ್ ಫಸ್ಟ್ಗೆ ಎದುರುಡುತ್ತಿನ ಪ್ಯಾಲೆಟ್ ಉಂಡದು ಐನ ಫೋರ್ಕ್ಲಿಫ್ಟೇ ತಿಪ್ಪೇರು ಬುಕ್ಕ ಐನ ಉಳಾಯಿಗೆ ಬೋಡ್ದಾಂಡ ಹೈಡ್ರೋಲಿಕ್ ಟ್ರಾಲಿ ಬೋಡಾಪುಂಡು ತಮ್ಮಟ ಲಾಂಗ್ ಉಪ್ಪುಂಡು ಆತ ಐನ ಉಳಾಯಿಗೆ ಪೋಪುಜಿ ಓ ಫೋರ್ಕ್ಲಿಫ್ಟ್ ಐಕೋಸ್ಕರ ಐನ ಉಳಾಯಿಗೆ ಟ್ರಾಲಿ ಕೊಂಡೋದು ಹೈಡ್ರೋಲಿಕ್ ಟ್ರಾಲಿ ಕೊಂಡೋದು ಎಲ್ಪದಕ್ಕೆ ಒಯ್ತು ಒಂದು ಬರೀರ ಮಾತ್ರ ಮ್ಯಾನ್ಯಲ್ ಲೇಬರ್ ಬೋಡ ಐನೆ ಇಜ್ಜಿಂದಂಡ ಲೇಬರ್ದ ಅವಶ್ಯಕತೆ ಇಜ್ಜಿ ಸೊ ಬೇಗ ಆಪುಂಡು ಈ ಫೋರ್ಕ್ಲಿಫ್ಟ್ದು ಅನ್ಲೋಡ್ ಮನ್ಪನದೇವರ ಆ ಮೆಟೀರಿಯಲ್ ಡ್ಯಾಮೇಜ್ ಆಪುಜಿ ಆರಾಮಡೆ ನೀಟದ ತಿರ್ತು ದಿಢೀರಾಪುಂಡು ಅನ್ಲೋಡ್ ಮಣಿಪೇರಾಪುಂಡು ಮ್ಯಾನ್ ಪವರ್ಲ ಚೂರು ಕಮ್ಮಿ ಆಪುಂಡು. ಈ ವಿಡಿಯೋ ಇಷ್ಟ ಅಂಡ ಎಂಕ್ಲಿನ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ dharbardhani ಚಾನಲ್ನ ಸಬ್ಸ್ಕ್ರೈಬ್ ಪೂರ ಮನ್ಪಲೆ ಹೊಸ ವಿಡಿಯೋನು ಪಾಡೋಂದು ಉಪ್ಪು ಎಂಕಳ ನಿಕ್ಲ ಸಪೋರ್ಟು ಮಸ್ತ್ ಬೋಡು. ಥ್ಯಾಂಕ್ ಯು.